ನಮ್ಮ ತುಳುನಾಡು ಟ್ರಸ್ಟ್ ಮ್ಯಾಂಗ್ಳೂರು ತುಳು ಭಾಷೆ ಸಂಸ್ಕೃತಿ ದಾಖಲೀಕರಣ ಬೊಕ್ಕ ಸಾಕ್ಷ್ಯಚಿತ್ರ ನಿರ್ಮಾಣ ಯೋಜನೆಗೆ ನಾನು ಶುಭಾಶಯ ಕೊರೊಂದುಲ್ಲೆ. ಐತ ಗುರುಕಾರಂತ ನಮ್ಮ ದುಬೈದ ಗಣೇಶ್ ರೈಕಳು ಬೊಕ್ಕ GVS ಉಳ್ಳಾಲ್ ಬೊಕ್ಕ ವಿದ್ಯಾಶ್ರೀ ಮೊಗಲ್ನ ಈ ಒಂಜಿ ಪ್ರಯತ್ನಡು ಒಂಜಿ ತುಳು ಭಾಷೆಗೆ ದೃಢೀಕರಣ ಕೊಡೋದು ಮೊಗಲು ಭಾರಿ ಸಾಹಸ ಪಡ್ತಾರೆ. ನಮ್ಮ ತುಳು ಭಾಷೆ ಒಂಜಿ ಪೆರ್ಮೆದ ಭಾಷೆ, ನಮ್ಮ ಕರಾವಳಿ ಕನ್ನಡಿಗರ ಒಂಜಿ ಹೆಮ್ಮೆದ ಭಾಷೆ ಅಂಚಾದ ಸರ್ಕಾರಕ್ಕೆ ಈ ತುಳು ಭಾಷೆದ ಬಗ್ಗೆ ಜನಕಲ್ನ ಈ ತುಳು ಭಾಷೆದ ಏತು ವರ್ಷದ ಒಂಜಿ ನಮ್ಮ ಒಂಜಿ ರಿಕ್ವೆಸ್ಟ್ ಉಂಟು. ಆಯ್ತು ಪಿರ ಮೊಗಲು ಪೂರ ಮಲ್ತನ ಈ ಕೆಲಸಕ್ಕೆ ಎನ್ನ ಶುಭಾಶಯ ಕೊರೊಂದುಲ್ಲೆ. ನಾನು ಕುಂದಾಪುರ ಆಂಡಲ್ಲ ಕೂಡ ತುಳು ಭಾಷೆದ ಒಂಜಿ ಬಾರಿ ಮೋಕೆ ಮಲ್ಪನೆ ಎನ್ನ ತುಳು ಭಾಷೆ ನನ್ನ ತುಳುದ ಮಸ್ತ್ ಜನ ಫ್ರೆಂಡ್ಸ್ ತುಳುಲೇರು ನಾನು ಮಾತ್ರ ತುಳುದ ಕಲೆಗೆ ಕೇಳೋದು ಒಂಜಿ ನೀವು ಪೂರ ಈ ಒಂಜಿ ಮೊಗಲ್ನ ಒಂಜಿ ಈ ಕೆಲಸಕ್ಕೆ ಸಹಕಾರ ಕೊರಲೆ ಅಂತ ಬಂದು ಮಾತ್ರಗಳೇ ನಾನು ಎನ್ನ ರಿಕ್ವೆಸ್ಟ್ ಮಲ್ತು ಎನ್ನ ಪಾತ್ರನ ಮುಗಿಬಾರ್ದು. ನಮಸ್ಕಾರ ತಾವಳ ಬಂಧುಲೆ. ನಮ್ಮ ತುಳುನಾಡು ಟ್ರಸ್ಟ್ ಮಂಗಳೂರು ನೆತ್ತ ಆಶ್ರಯಟು ಅವಂತುಳ್ಳ ದಾಖಲೀಕರಣ ಯೋಜನೆಗೆ ಪರಮ ಪೂಜ್ಯ ಕಾವಂದೇರು ಆಶೀರ್ವಾದ ಮಲ್ತು ಶುಭ ಸಂದೇಶ ಕೊಡ್ತೀರು. ಈ ನನ್ನ ದುಂಬಾಗ್ಲ ಮಠಾಧೀಶರೇನ ಬುಕ್ಕ ಗಣ್ಯಮಾನ್ಯರೇನ ಶುಭ ಸಂದೇಶ ಅಂಚೆನೆ ತುಳು ಭಾಷೆ ಕಲೆ ಸಂಸ್ಕೃತಿಗೆ ಬೋಡಾತು ಸಾಧನೆ ಮಲ್ತಿನ ಸಾಧಕೆರೆನ ವಿಡಿಯೋ ಬರೋಂದುಂಡು. ನಮ್ಮ ಈ ಚಾನಲ್ ಮಾತ ತುಳುವೇರು ಲೈಕ್ ಮಾಡ್ಪಲೆ, ಶೇರ್ ಮಾಡ್ಪಲೆ, ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ತಿತು ಸಮಸ್ತ ತುಳುವೇರಿಗೆ ಮುಟ್ಟಲೆಕ್ಕ ಮಾಡ್ಪಲೆ. ಸೋಲ್ಮೇಲು. ಜೈ ತುಳುನಾಡು.